Perodi Puttige Guttu Kaushik Dinakar ಬೀಶರ್ನ B ಎರ್ಲು ಚೆನ್ನೈ correct. Yermal doctor Chintan Rohit ಹೆಗ್ಡೆರ್ನೆಲ್ಲ ಕೋಟಿ correct. Chennai ಕರೆತ್ತ, ಚೆನ್ನಯ ಕರೆತ್ತ. 11.99, 12.41. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೀಶರ್ ರಡ್ಡನ ನಂಬರ್ ದಿರ್ಲು. ಭಾಗವಹಿಸ್ತಾಯಿನ 35 ಜತೆ ಬಲ್ಲುದ ಎಲ್ಲಿರಲೆಡೆ. 33ನೇ ವರ್ಷದ ಅಡವನಂದಿ ಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡ್ಕರೆ ಕಮಲ ಕೂಟಾಡೆ ಫೈನಲ್ ಪ್ರವೇಶ ಮಲ್ದೆರೆ. ಫೈನಲ್ ಪ್ರವೇಶ ಮಲ್ದನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು ಕೌಶಿಕ್ ದಿನಕರ ಬೀಶರ್ ರಡ್ಡ ನಂಬರ್ ಗಿಡ ಗಿಡಾಯಿನಾರು ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರ್. ಬಲೆ ಶಿಬರರು ಮುಟ್ಟಿಕಲ್ ತಗೊಳ್ ಬಲೆ. ಫಾರೆಜ್ ಉಂತಲೆ ಎಡೆಗೆ ಉಂತಲೆ. ಅಲ್ಲೇ ಕಾರ್ಕಳ ಕಾಬೆಟ್ಟು ಕೃಷ್ಣಯ್ಯಾಚಾರ್ಯರಿಗೆ ಕೋಟಿಕ್ಕರೆ, ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣರಿಗೆ ಚೆನ್ನಯಕರೆ. ಚೆನ್ನಯ ಕರೆತ್ತ, ಚೆನ್ನಯ ಕರೆತ್ತ. ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರೇನ. 12.22, 12.46. ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನೆರ್ಲು. 33ನೇ ವರ್ಷದ ಅಡವೆ ನಂದಿಕೂರು ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಡು ಬಲ್ಲದೆಲೆ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದೆರೆ. ಫೈನಲ್ ಪ್ರವೇಶ ಮಲ್ದನ ಶಿಬರೂರು ಮುಟ್ಟಿಕಲ್ಲು ಕೀರ್ತನ್ ರಾಜೇಶ್ ಪಾಣಾರನ ಎರ್ಲಗಿಡ అయినారు ಮುಡಾಯಿ ಬೆಟ್ಟು ರೋಹಿತ್ ಪಾಣಾರ್. ಮನಸ್ಸಿತ್ತು ಚಪ್ಪಾಳೆ ತಟ್ಲೆ. ಆರ್ನನಿ ಇಲ್ಲದಿರ್ಲು ಆರೇ ಗಿಡಪುನಾರೆ, ಸಾಂಕುನಾರ್ಲಾರೆ, ಗಿಡಪುನಾರ್ಲಾರೆ. ಅತ್ತೆ. ಅಂದ. ಬಲ ಅಡ ಬಲ ತಗೊಳ್ ಬಲೆ. ಕೋಟಿಕ್ಕರೆ ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರಿಗೆ ಚೆನ್ನೈ ಕರೆ ಮೂಲ್ಕಿ ಬೊಪ್ಪನ ಇತ್ತು ಕಿಶೋರ್ ಸಾಲಿ ಅಂದ್ರೆ ಕೋಟಿ ಕರೆತ್ತ, ಕೋಟಿ ಕರೆತ್ತ. ಮುನಿಯಾಲ್ ಉದಯ ಕುಮಾರ್ ಶೆಟ್ಟರ್ ಅಡ್ಡನೇ ನಂಬರ್ ದಿರ್ಲು. ಭಾಗವಹಿಸ್ತಾಯಿನ 77 ಜೊತೆ ನಾವೆರ್ದ ಎಲ್ಲಿರ್ಲಡೆ. 33ನೇ ವರ್ಷದ ಅಡವೆ ನಂದಿ ಕೂರ್ದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕೂಟಡೆ ನಾಯರ್ದಲ್ಲಿ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ತೇರೆ. 11.14, 11.68. ಫೈನಲ್ ಪ್ರವೇಶ ಮಲ್ದನ ಮುನಿಯಾಲ್ ಉದಯಕುಮಾರ್ ಶೆಟ್ಟರ್ ನಡನ ನಂಬರ್ದಲ್ಲಿ ಗಿಡ ಮಾಸ್ತಿಕಟ್ಟೆ ಸ್ವರೂಪ್ ಕುಮಾರ್. ಅಣ್ಣ, ಅರ್ಜಿಲು ಕುಂಜಾಲ್ ನಗಲು. ಅಣ್ಣ, ನಗಲು ಕರೆಗೆ ಬರ್ಬಿಟ್ಟಾರ? ಹಲೋ. ಓ. ಎಳತ್ತೂರು ನಡೆಯಲು ಗೊತ್ತಾಗಲು ಕರೆಕ್ಟ್ ಉಳ್ಳರು. ಅರ್ಜಿಲ್ ಕುಂಜಾಲ್ ನಗಲು ಬರೋಡು. ಬೈಜರು. ಒಂಜಿ ಕನ್ನಡ ನೋಡ್ಲಿಪ್ಪಿ. ಮೊಗಲ್ ಗಂತ ಬತ್ತ. ಅರ್ಜಿಲ್ ಕುಂಜಾಲ್ ಧನ್ಯಶ್ರೀ ಹರೀಶ್ ನಾಯ್ಕರೆ ಕೋಟಿಕ್ಕರೆ ಚೆನ್ನೈಕರೆ ಎಳತ್ತೂರು ನಡೆಯಾಲ್ ಗೊತ್ತು ಗುರುಪ್ರಸಾದ್ ಶೆಟ್ಟರ್ನ ನಾವಿರ್ದ ಎಲ್ಲಿರ್ಲಿ. ಕೋಟಿ ಕರುತ್ತ, ಕೋಟಿ ಕರುತ್ತ. ಅರ್ಜಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನ. 12.14, 12.35. ಕೋಟಿ ಕರಡು ಬತ್ತನ ಅರ್ಜಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನ ಎರ್ಲನ್ ಗಿಡ ಐನಾರೆ ಪಡುಸಾಂತೂರು ಪೃಥ್ವಿರಾಜ್. ನಾವೆರ್ದ ಎಲ್ಲಿ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದನ ಅರ್ಜಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ಲ ಮುನಿಯಾಲ್ ಉದಯ್ ಕುಮಾರ್ ಶೆಟ್ಟರ್ಲ ಫೈನಲ್ದ ಕರೆದ ಪರಬರಡು.